ಆತು ಡೊಂಕು ಹೇಗೆ ಗೊತ್ತು ಮಾರ್ರೆ. ಹಾಂ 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 ಎಷ್ಟು ಲೀಟ್ರ್ ಜಾಸ್ತಿ ಕೊರಚಿ ಕೋಪ ಬೊಕ್ಕ. ಈ ಕುಂಟು ಚೂರು. ಹಾಂ, ಬಾಯ್ತು. ಹ್ಞೂ ಅಣ್ಣೇರು, ಅವನು ಬೈಕ್ ತೊಳಿತಾ ಇದ್ದಾನೆ. ಖಾಲಿ ಓಡಿಸೋದು ಮಾತ್ರ, ತೊಳಿಬೇಕು ಅವನು ಚಂದ ಮಾಡಿ. ಹೊಸದಲ್ಲ. ನಾಳೆ ಪೆಟ್ರೋಲ್ ಫುಲ್ ಹಾಕ್ತೀನಿ. 5 ಗಂಟೆ ಡ್ಯೂಟಿ ಮುಗಿಸಿ ಬರ್ತೀನಲ್ಲ. 5 ಗಂಟೆಗೆ ಎಬ್ಬಿಸ್ತಾನೆ ನನ್ನ. ಇದು ಹೊಡ್ಸಿ. ನಾ ನಾ ಹೇಳ್ತೀನಿ, ಬೆಳಗ್ಗೆ ಕಳಿಸ್ತೀನಿ ಗಾಡಿ. 1,000 ರೂಪಾಯಿ, ವಾರಕ್ಕೆ 1,000 ಸಾಕು. ವಾರ ವಾರಕ್ಕೆ 1,000 ಸಾಕು. ಜಾಸ್ತಿ ಬೇಡ. 100 ರೂಪಾಯಿ ఆయన ಮಾತಾಡಿ. ಪಕ್ಕಡಿ ಇಲ್ಲ ಇಲ್ಲದ ಕ್ಲಿಪ್. 10 ದಿನ ಫುಲ್ ಎಂಕದ ಎನ್ನತ್ತ. ಆರು ಎಣ್ಣೆ ಬಲ. ಒಂದು ದುಂಬಿತ್ತು ನಮ್ಮಿರಾರು then ಬಿಚ್ಚದು. ಇಲ್ಲ. ಇದೇನು ಪಾಡೊಂದಿಲ್ಲ. ಹಾಂ, ಅವ್ರದ್ದು ಮಾತ್ರ. ನನ್ನ ಹತ್ರ ಇಲ್ಲ ಬೈಕ್, ನಾನು ತಗೊಳ್ಳೋದಿಲ್ಲ. ಯಾಂದಪ್ಪ ಓಬಲ್ಲೆ ಕವಸಾಕಿ ನಿಂಜಾ ವಾವ್ ಮಾಮ್ ಇಂಬೆ ಏರ್ದೆ ಇದೆ ಬಲ ರೈಡರ್ ಇದೆ ದಾನ್ ಪುದರ್ದೆ lucky rider. Lucky rider, lucky Goswami. Lucky Goswami ಆಲಕ ಯಾಲದ ಬ ಮೊರಂಟನ ಇಲಾಖೆ ಹೊಡ್ದಂಗೆ ಹೊಡೆದು ಕಳಿಸ್ತಿದ್ದು. ಮೊರಂಟ ಸಾವ ಬ್ಯಾವರ್ಸಿ. ಮೊರಂಟ ಬಂಡದ ಮೊರಂಟ ಅಂದ್ರೆ ಇದು. ಮೀನು ಮೀನು, ಅದು ಹೊಳೆಯಲ್ಲಿ ಇರ್ತದಲ್ಲ ಮೀನು. ಮುರ್ಗೋಡ್ ಮುರ್ಗೋಡ್ ಮೀನು ನೋಡಿ, ಮುರ್ಗೋಡ್. ಮುರ್ಗೋಡಲ್ಲ, ಅದು ದೊಡ್ಡದು. ಮುರ್ಗೋಡ್ ಮೀನು ಅದು. ಈ ಊರ್ನಾಗ ಯಾರು ಇಲ್ಲ, ಆ ಯಾರು ಇಲ್ಲಪ್ಪ. ಅವ ಒಬ್ಬ ಒಂಥರ ವಿಚಿತ್ರ ಮನುಷ್ಯಪ್ಪ ಅವ. ಬೈಕ್ ಹೊರ ಕಲ್ದಂಡ ಮಾರೆ ಗಿಡ್ಫುಲ್ ಗಿರ್ತಾವ ಒಂದು ಗಂಧ ಹಾಪುಡು. 2-3 ಜನ ತಾಟ ಆತು ಬೊಕ್ಕದೆತ್ತ ಇದ್ದೆ ಆಯ್ಕೆ ಬೋರ್ಡ್ ಮರೆ ಗಾಯಕ್ಕೆ ನಾನು. ಅದೆಲ್ಲ ಇದು ಕೆಲಸ ಮಾಡ್ಕೊಂಡು ಇದು ಸ್ವಲ್ಪ ಅವ್ರವ್ರ ಪಾಟಿಗೆ ಸ್ವಲ್ಪ ಅವ್ರು ಚೆನ್ನಾಗಿರ್ತಾರೆ ಎಲ್ಲರೂ. ಇದು ಅಂತ. ತುಕ ಮೆತ್ತ ಡಬಲ್ ಡಬಲ್ ಬೀಟ್ ತುಕ ಆನ್ ಮಾಡ್ಪ್ಲೆ, ಸ್ಟಾರ್ಟ್ ಮಾಡ್ಪ್ಲೆ. ಆಯ್ತಾ, ಡಬಲ್ ಬೀಟ್ ಇಂಜಿನ್. ಹ್ಮ್. ಮೊರ ನಮ್ಮ ನೆಂಚ ಕವಾಸಾಕಿಗ್ಲ ನಿಂಜ ನೆಕ್ಕಲ. ಅವು ಬಿಡು. ಬೈತಾರೆ. ಶೆಟ್ರೆ ಬರ್ಪಾರೆ ಇರ್ ಬೈಕ್ ಓಡ್ಸ. ಏನು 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 ಎಂಚಿನ ಬೈಕ್ ಓಡಿಸ್ತದ? ನಮ್ಮ ನಡೆಯಕ್ಕಾಗಲ್ಲ, ಬೈಕ್ ಓಡಿಸ್ತದ. ಆರನ ವಯಸ್ಸು ಆರು ಆರು ಬುಲೆಟ್ ಉಂಟು, ಗೊತ್ತುಂಡ? ಗೊತ್ತಿಲ್ಲ ನನಗೆ. ಕಿಂಗ್ ಕಿಂಗ್ ಮ್ಯಾನ್. ಮಾಜಿ ರೈಡರ್ ಆರು. ಮಾಜಿ ರೈಡರ್. ವಿಷಯ ಬಡ್ಚಿಂದ ಬಿಡ್ತೇ ರಾತ್ರಿ. ರೈಡರ್ ಮಾಡಿ ಮಾಡಿ ಹಿಂಗಾಗಿದೆ. ಪಾಪ ವಿನಯ್ ಶುಭ್ರ ಪಾಲ್ಪಿದಾರ್ದೆ ಅವ. ಯಾ ಬಜ್ಜಿ ಕರಡ್ ಬೈದೆ? ನಟ್ ಬೋಲ್ಟ್ ಪೂರ. ಹೌದು, ಫ್ರೀ ಕೊಡ್ತಾನತ್ ಆಗಿತ್ತು ನಾನು 1 ಲಕ್ಷ ಕೊಡ್ದು. 1 ಲಕ್ಷ. ನಟ್ಟು ಬೋಲ್ಟ್. ಅಲ್ಲೆಲ್ಲ ಬರ್ದಿಟ್ಟು 1 ಲಕ್ಷ ಲೋನ್ ತಿರೋದು ಇದಾಗುದಿಲ್ಲ ಅಂತ ಅದು ಸಾವ್ಕಾರ್. ನಾನ್ ವೆಜ್ ತಿನ್ನೋದಿಲ್ಲ ಅಂತ. ಹ್ಮ್, ಅದೇ ಅದು ಯಾರು ಅವ್ರದ್ದು? ಇವನದು, ನಮ್ದಲ್ಲ. ಮತ್ತೆ ಅವ್ರಿಗೆ ಅವ್ರಿಗೆ ದಣಿಗಳಿಗೆ ತಗೊಂಡು ತೋರಿಸಿದ್ದಾರೆ ಯಾರು. 1 ಲಕ್ಷ ಅಲ್ಲ, 2 ಲಕ್ಷ ಇದೆ. 2 ಲಕ್ಷ ಸಾಲ ಮುಗಿಯೋತನ ನಾನ್ ವೆಜ್ ತಿನ್ನೋದಿಲ್ಲ ಅಂತ. ಈಗ ನಾನ್ ತಿನ್ಸ್ ಹೋಯ್ತು. ಆಯ್ತಲ್ಲ, ಕೆಂಪದ ಚೀಲ ಆಯ್ತಂತಲ್ಲ ತಿಕ್ಕ. ಚಪ್ಪಲ್. ಕನ್ನಡ ಬರ್ತಿ. ಏನು ಚಪ್ಪಲ್ ಓ. ಯಾ ಶೂ ಪಾಡೋನೆ. ನಮ್ಮ ಗಣೇಶಣ್ಣನವರು ಇವತ್ತಿನಿಂದ ಪಾದರಕ್ಷೆ ಬತ್ತಲ್ಲ. ಮಾಡ್ತಿದ್ದಾರೆ. ಪಾದರಕ್ಷಣ ಪಾದರ. ಡಿಸ್ಕ್ ಬ್ರೇಕ್. ಇಂಚ ಬರ್ತೇನಾ, 3 ಇಂಚ ಬ್ರೇಕ್ ಮಾಡಿ ಆಯ್ತಾ, ಮೂರು ಸಡನ್ ಜಾರಿ. ಅಡೆ ಕಬ್ಬೆ ಬರ್ಲಿ. ಅದೇ ಇಂಚನೆ ಫುಲ್ ಇಂಚ ಇಂಜಿನ್ ಹೋಗ್ಲಿ ಗಾಡಿ. ಏ ಮಾಮ ಕೆಲ್ಸ ಅಲ್ಲ. ಏ ಸಖತ್ತು ತೋಜು ಮಾರ. ಹಾಯ್ ಹಾಯ್. ಆಯ್ ಮರ್ಲ ಅಲ್ತಲ್ಲ ಅಲ್ತಲ್ಲ ಈ ಸೈಡ್ ಇರ್ತಲ್ಲ ಈ ಸೈಡ್. ಲೈಟ್ ಅವನು ಕಿತ್ ಕಿತ್ ಗೊತ್ತ ಲೈಟ್. ಲೈಟ್ ಹತ್ತು ಮಾರೆ ಲೈಟ್ ಆಗಿ. ಹಾಂ, ಅಡೆ ಈ ಬತ್ತಿತ್ತಾನ. ಒಡೆ. ಲಡೆ ಬತ್ತಿತ್ತ ಕಾಪುದಲ್ಪ ಲೈಟ್. ಆಡೆ ಬೈದೆ. ಫುಲ್ ಎಂಡು ಮುಟ್ಟಲ ಬೋದಿತ್ತ. ಲಾಸ್ಟ್ ಲಾಸ್ಟ್ ಫೋನ್ನಾಗ ಏನೋ ಒಂಜಿ. ಎಂಗ್ಲು ಮಲ್ಪೆ ಬೀಚು ಬೈದ ಇಸ ಪೂರ ಸೀನ್ ಪೂರ ಲಾಯ್ಕೊಂಡು ಬೈದ. Hello guys. ಬಲೆ. ಸೀವಾಕ್ ಬೈದ ಸೀವಾಕ್. ಸೀವಾಕದಲ್ಪ. ಮುತ್ತುಡ್ದು- ಬ್ಯಾಕ್ ಬ್ಯಾಕ್. ಮುತ್ತುಡ್ದು ಸೀದಾ ಬಕ್ಕ ಕೂಡ ಪಿಕ್ಚರ್ ಪೋರಂಡು ಕಲ್ಜಿಗ ಪಿಕ್ಚರ್ ನೈಟ್ ಶೋ ಎಂಗ್ಲಿ ಇತ್ತೆ ಹೋಗುಜ. ಅರ್ಶನನ ಮುಖ ನೋಡಿ ಆಯ್ತು. ಹೌದು, ನೋಡ್ಬೇಕು ಯಾರೊಟ್ಟಿಗೆಲ್ಲ ಹೋಗ್ತಿದ್ದಾಳೆ ನನ್ನ ಹತ್ರ. ಇಲ್ಲ ಗಾಯ್ಸ್, ಇಲ್ಲ ಕಾಣಿದ್ರೆ ಜೋರ್ ಬರ್ಸವ್ರ ಬಂದು. ಸೊ ಈ ಲಾಗ್ ಮೂಲೆ ಹೆಂಗ್ ಮಾಡ್ತಾರೆ ನೆಕ್ಸ್ಟ್ ವಿಡಿಯೋ. ಟಾಟಾ ಟಾಟಾ ಬಾಯ್, ಸಿ.